So hey guys, good morning. Welcome back to my YouTube channel. ಎಂಚುವೆಲ್ಲರ್ ಮಾತೆಲ್ಲ ಸೌಖ್ಯನ ಯಾನಂತೂ ಮಸ್ತ್ ಸೌಖ್ಯಲ್ಲ ಯಾನು ಒಂಜಿ ವಾರದ ದುಂಬು ಒಂಜಿ ಪೋಸ್ಟ್ ಪಾಡ್ದಿತ್ತೆ ಆಸ್ಮಿ ಕ್ವಶನ್ ಅಂತಂದ ಅಂಚನೆ ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಪೂರ ಇಟ್ಲ ಪಾಡ್ದಿತ್ತೆ ಹೆಂಗೆ ಸುಮಾರಾತ್ ಕ್ವಶನ್ ಬೈದಂಡ ಸೊ ಯಾನ್ ಗಡ್ಡಿ ದಾಯಗ ಆಸ್ಮಿ ಕ್ವಶನ್ ಕೇನ್ವೆ ಪಂಡಾಗ ನೀವು ಸಬ್ಸ್ಕ್ರೈಬರ್ಸ್ ಬರೋಂದಿಪ್ಪೇರು ಸೊ ಮಾತೆಗ್ಲ ಕ್ವಶನ್ ಕೇನು ಒಂದಿಪ್ಪೇರು ಸೊ ಕ್ಲಾರಿಟಿ ಇಪ್ಪಡಾಕ್ಲೆಗ್ಲ ಅದಾದಲ್ಲ ಡೌಟ್ಸ್ ಆರ ಬಲ್ಲೆನ್ನ ಯೂಟ್ಯೂಬ್ ತೋಪನ್ ಹಾಕ್ಲಿಕ್ಕೆ ಮಾತೆಗ್ಲ ಕ್ಲಾರಿಟಿ ಇಪ್ಪುಡು ಎನ್ನ ಬಗ್ಗೆ ಪನ್ಪುನ ಕಾರಣಕ್ಕೋಸ್ಕರ ಎನ್ನ ಬಗ್ಗೆ ಜಾಸ್ತಿ ಆಗಲ್ಲ ತೆರಿಯೋನೋಡು ಪನ್ಪುನ ಕಾರಣಕ್ಕೋಸ್ಕರ ಯಾನ್ ವಿಡಿಯೋನ ಸ್ಟಾರ್ಟ್ ಮಲ್ಪುನ ಅಂಚನೆ ನಿಕ್ಲೆಗ್ಲ ಪನ್ಪುನು ಪೋಸ್ಟ್ ಏನಾಡ ಕ್ವಶನ್ ಇತ್ತನ ಪಾಡ್ಲಿ ಪನೊಂದು ಸೊ ಎಲ್ಲ ತಪ್ಪಿ ನೋಡ್ಚಿ ಗಡಿ ಕ್ವಶನ್ ಆನ್ಸರ್ ಲಾಗ್ನ ಮಲ್ಪೇಪಂತ ಓಕೆನಾ ಸೊ ಇತ್ತ ಬೇಗ ಸ್ಟಾರ್ಟ್ ಮಂತೊಂದು ಪೋಯಿ ಬೊಕ ಮಸ್ತ್ ಕ್ವಶನ್ಸ್ ಇನ್ನಿ ಉಂಡು ಅಂಚನೆ ಹಾರ್ಟ್ ಟಚ್ಡ್ ಆ್ಯಂಡ್ ವೆರಿ ಎಮೋಷನಲ್ ಕ್ವಶನ್ ಮಾತ ಕೇಂದಿರ ಸೊ ಏತ್ ಕ್ವಶನ್ಗೆ ಆನ್ಸರ್ ಮಲ್ಪಾರ ಆಪುಣ ಆತ್ ಕ್ವಶನ್ಗೆ ಆನ್ಸರ್ ಮಲ್ಪುವೆ ಪೂರ ಇಟ್ಲ ಆನ್ಸರ್ ಮಲ್ಪೆನ್ ಪಂದ್ರ ಬಿದ್ದ ಬಣ್ಣ ಮಸ್ತ್ ಕ್ವಶನ್ ಪರ್ಸ್ನಲ್ ಆದ ಪೂರ ಮಸ್ತ್ ಕೇಂದಿರ ಅದಕ್ಕೋಸ್ಕರ ತೂಕ ಏನಾರ್ದು ಕೈ ತಾತಿನಾತಿಯನ್ನು ಇನಿತ ಲಾಗನ್ ಇಗ್ಲಿಗೆ ಶೇರ್ ಮಾಡ್ತೇವೆ ಸೊ ಫಸ್ಟ್ ಕ್ವಶನ್ ಇತ್ತೆ ಅಂಜಲಿ ಪಂಪನಾರ ಕೇಂದಿರ ಹಸ್ಬೆಂಡ್ ದಾದ ಮಲ್ಪುನು ಮೈದುನ ಅಂಚನೆ ಮೈದುನ ದಾದ ಬೇಲೆ ಮಲ್ಪುನ ಪಂದ ಎನ್ನ ಹಸ್ಬೆಂಡ್ ಬೇಸಿಕ್ ಆದಾರು ಡಿಗ್ರಿ ಮಲ್ದಿನತ ಸೊ ಮಸ್ತ್ ಬೇಲೆ ಪೂರ ಸರ್ಚ್ ಮಂತೇವೆ ಅರೆಗೆ ಒಲ್ಲ ಬೇಲೆ ತಿಕ್ಕಿಜಿ ಅರೆಗೆ ಅಂದತ್ತು ಇತ್ತ ಡಿಗ್ರಿ ಕಲ್ತಿನ ಎರೆಗ್ಲ ಬೇಲೆ ಇಚ್ಚಿ ಅಂಚನೆ ವಾ ಕಲ್ದಿನ ಇಕ್ಲೆಗ್ಲ ಎರೆಗ್ಲ ಬೇಲೆ ಇತ್ತು ಒಲ್ಲ ತಿಕ್ಕೊಂಡಿಚ್ಚಿ ಸೊ ಅಂಚೆ ಇಪ್ಪುನಾಗಾರ ಮಸ್ತ್ ಬೇಲೆ ತೂಯಿರ ಅರೆಗೆ ಬೇಲೆ ತೂದು ಸೋತೆ ಪುಂಡು ಒರಿಕೆಂಡ ಬೈಕ್ ಉಂಡಾಕೆನ್ವೀರು ಸೊ ಹೊಸತ್ತು ಬೈಕ್ಲ ಗೆತ್ತೊಂದು ನಾವನ್ನ ಪರಿಸ್ಥಿತಿ ನಮ್ಮಡ ಅಂಚೆ ಇಪ್ಪುನಾಗ ದಾದ ಇತ್ತನೆಲ್ಲ ಲೋನ್ ದೆತ್ತದೇ ದೆಪ್ಪೋಡು ಆಪುಂಡು ಅಂಚಪ್ಪನಾಗ ಕೂಡ ಲೋನ್ ತೀರ್ಪಾವುನ ಅವೇ ಟೆನ್ಷನ್ ಮಸ್ತ್ ಆಪುಂಡು ಕೆಲವು ಇಲ್ಲದಲ್ಲೇ ಲೋನ್ ಇಪ್ಪುನಾಗ ಕೂಡ ಲೋನ್ ದೆತ್ತದ ತೀರ್ಪಾವ್ರ ಅವ್ರ ಭಂಗ ಆಪುಂಡು ಅಂಚೆ ಅದು ಪನ್ನಾಗ ಮಸ್ತ್ ತುಯ್ಯರ್ ಓಲ ತಿಕ್ಕಿಜಿ ಅಂಚ ಪನ್ನಾಗ ಇತ್ತೆ ಸದ್ಯಗೆ ಇಲ್ಲು ನಡಪುಡು ಐಕೋಸ್ಕರ ವೆಲ್ಡಿಂಗ್ ಬೇಲೆ ಪೋಂದುಲ್ಲೇರು ಎನ್ನ ಮೈದುನಲಾತೆ ಮೇರ್ನೊಟ್ಟಿಗೂ ವೆಲ್ಡಿಂಗ್ ಬೇಲೆಗೆ ಒಟ್ಟಿಗೆ ಪೋದು ಬರ್ಪೇರು ಸೊ ಸೇಮ್ ನಡ್ಜನೆಲ್ಲ ವೆಲ್ಡಿಂಗ್ಗೆ ಮಲ್ತೊಂದುಲ್ಲೇರು ಎನ್ನ ಮೈದುನ ದುಂಬತ್ತದು ಉಡುಪಿಡು ಪೇಂಟಿಂಗ್ ಬೇಲೆ ಮಲ್ತೊಂದಿತ್ತೇರು ಇತ್ತೆ ಇಲ್ಲಾಡೆ ಇಪ್ಪಡು ಒಡಿಗ್ಲ ಪೋಪು ಬೊಡ್ಚಿನ್ ಪಂದು ಪೇಂಟಿಂಗ್ ಬೇಲೆ ಸೊ ಪೇಂಟಿಂಗ್ ಅಂತ ಅಷ್ಟೇ ಎರಡನೇ ಕ್ವಶನ್ ಬರ್ತದ ನಿಗಲ್ನ ಇಲ್ಲದ ಇದ್ರು ಮ್ಯಾರೇಜ್ ಇದ ನೇಮ್ ಬೋರ್ಡ್ ಉಂಡಾತ ಅಭಿಷೇಕ್ ಆ್ಯಂಡ್ ಅಶ್ವಿನಿ ಪಂದ್ ಅವಿಯರ್ನ ಒಂದು ಕೇಂದಿರು ಸುಶ್ವಿತಾ ಪೂಜಾರಿ ಪಂಪುನಾರ ಒಂದು ಮ್ಯಾರೇಜ್ ದ ಬೋರ್ಡ್ ಬರ್ತದೆ ಎಂಕಲ ಇಲ್ಲದ ಓನರ್ ಉಲ್ಲಿರತ್ತ ಸೊ ಆರ್ನ ಮಗಿನ ಮದಿಮೆ ಇತ್ತಂಡು 1.5 year ಬ್ಯಾಕ್ ಸೊ ಅಪ್ಪಾಗ ಆ ಬೋರ್ಡ್ ಅಕಲ್ನ ಇಲ್ಲದ ಎಂಕಲ್ನ ಸೊ ನೆಕ್ಸ್ಟ್ ಮೂಜನೇ ಕ್ವಶನ್ ಬರ್ತದೆ ಗುಡ್ ನ್ಯೂಸ್ ಬೇಗ ಕೊರ್ಲೆ ಅಕ್ಕ ಪಂತೇರ ಏರ್ ಪಂಡ ಸಂಧ್ಯಾ ಪಂಪನಾರ ಕೇಂದಿರ ಓಕೆ ಬೇಗ ಕೊರ್ಕ ಸದ್ಯದ ಮಟ್ಟಿಗೆ ಇಲ್ಲದ ಪರಿಸ್ಥಿತಿ ಅಂಚನೆ ನಮ್ಮನ್ನ ಸೆಟ್ಲೆಡ್ ಮಾತ ಇಜ್ಜ ಸೊ ತೂಕ ಆಯ್ನಾತ ಬೇಗ ಗುಡ್ ನ್ಯೂಸ್ ಕೊರ್ಪೆ ಓಕೆನಾ ನಾಲ್ನೇದ ಇನ್ನ ಮೈತೇದಿ ದಾದ ಕಲ್ಪುನ ಪಂದ್ ಕೇಂದಿರ ಎನ್ನ ಮೈತೇದಿ ಬರ್ತದ BCA ಕಲ್ತೊಂದುಲ್ಲೇರು ಮಣಿಪಾಲ್ಡ್ ನೆಕ್ಸ್ಟ್ ಕ್ವಶನ್ ಸುಶ್ವಿತಾ ಪೂಜಾರಿ ಪನ್ಪುನಾರ ಕೇಂದಿರ ಆರ್ಗು ಮೂಜಿ ಕ್ವಶನ್ ಕೇಂದಿರ ಒಟ್ಟಿಗೆ ಐಕ್ ಮಾತಾಕ್ಲ ಇಂತ ಆನ್ಸರ್ ಮಲ್ಪುಗ ಇನ್ನ ಮಾಮಿ ದಾದ ಬೇಲೆ ಮಲ್ಪುನ ಪಂದ್ ಕ್ವಶನ್ ಕೇಂದಿರ ಎಣ್ಣ ಮಾಮಿ ಬತ್ತದು ಫ್ಯಾಕ್ಟ್ರಿ ಪೋಪೇರು ಫ್ಯಾಕ್ಟ್ರಿ ಬೇಲೆ ಇಪ್ಪಂದಪ್ಪಾಗ ಇಂಚ ಇಲ್ಲದ ಬೇಲೆ ಕೆಲವು ಲೆಪ್ಪುವಿರತ್ತ ಸೊ ಐಕ್ ಪೋಪೇರು ಕೆಲವರ ಬಾಲೆಂತುವರ ಪೂರ ಪೋಪೇರು ಸೊ ಅಂಚದು ಫ್ಯಾಕ್ಟ್ರಿ ಬೇಲೆ ಇಪ್ಪಂದಾಗ ಇಲ್ಲದ ಬೇಲೆ ಕೆಲವು ಜನ ಲೆಪ್ಪುವಿರತ್ತ ಐಕ್ ಮಾತ ಪೋಪೇರು ಸೊ ನೆಕ್ಸ್ಟ್ ಬರ್ತದ ಆರನೇ ಕ್ವಶನ್ ಇನ್ನ ಹಸ್ಬೆಂಡ್ನ ಪಪ್ಪ ಒಲ್ಲೇರು ಪಂದು ಕ್ವಶನ್ ಕೇಳಿರ ಎನ್ನ ಹಸ್ಬೆಂಡ್ನ ಪಪ್ಪ 1.5 year ಮೋಸ್ಟ್ಲಿ ಇಜಿನ 1 year ಆದಿಪ್ಪು ತೀರ್ದೇರು ಯಾನ್ ಬರೋದು ದುಂಬು ತೀರ್ದೇರು ಸೊ ಜಾಸ್ತಿ ಟೈಮ್ ಆತಿ ಜಾರ್ ತೀರ್ದು 1.5 year ಬ್ಯಾಕ್ ತೀರ್ನಾತೆ ನೆಕ್ಸ್ಟ್ ಕ್ವಶನ್ ಆರ್ನೇ ಇರ್ನ ಅಕ್ಕ ಇರಡ ಪಾತಿರ್ವೀರ ಸೊ ಇರೇಗ ಕ್ವಶನ್ಗೆ ಆನ್ಸರ್ ಮಲ್ಪರ ಆಂಡ ಮಲ್ಪಲೇನು ಪಂತೇರ ಸೊ ಎನ್ನ ಅಕ್ಕ ಎನ್ನಡ ಪಾತೇರು ಚೊಲು ಎನ್ನಡ ಬಾವೇರು ಪಾತೇರು ಚಿರು ಅಂಚದು ಎನ್ನ ಬಾವೇರನ್ನು ಎದುರು ಪಾಡ್ದು ಪಾತೇರ್ನಾತ್ ಶಕ್ತಿ ಎನ್ನ ಅಕ್ಕಗಿಚ್ಚಿ ದಾಯಪಂಡ ಯಾನ್ ಬೋಗ ಎರೆಗ್ಲ ಫೋರ್ಸ್ ಮಲ್ಪರ ಪೋಪುಜಿ ಅಗಲ ಮಧ್ಯೆ ಯಾನ್ ಇಂಟರ್ಫಿಯರ್ ಆಪುನ್ಲ ಇಜ್ಜಿ ದಾಯಪಂಡ ಇತ ಅಕ್ಕ ಯಾನ್ ಬೋಡುಂದು ಪಾತೇರ ಬತ್ತಂಡ ಸೊ ಬಾವೇರ್ನ ಮಧ್ಯೆ ಅಗಲ ಮಧ್ಯೆ ಕ್ಲಾಶ್ ಆಪುಂಡು ಅಗಲ್ನ ರಿಲೇಷನ್ಶಿಪ್ ಏಪಲ ಎಡ್ಡೆಡಿಪ್ಪುಡು ಕಣ್ಣನೆ ಪನ್ನ ಬೋಕ ಫಸ್ಟ್ ಬರ್ಪುನು ಎನ್ನಡದಲ್ಲ ಇಂಪಾರ್ಟೆಂಟ್ ಅಲ್ಲ ಜೀವನ ಪೋಪುನ ಕಣ್ಣನೆ ಇರ್ತದೆ ಸೊ ಐಕೋಸ್ಕರ ಯಾನೆ ಅಗಲಿಗೆ ಜಾಸ್ತಿ ಫೋರ್ಸ್ಲ ಮಲ್ಪೋಜಿ ಪಾತಿರ್ಲೆ ಬಂದು ಐಕೋಸ್ಕರ ಎಂಬುದು ಗೊತ್ತೆ ಯಾನ್ ಅಕ್ಕಡಲ್ಲ ಪಾತಿರ ಪೋಪಿಟ್ಟು ಅಗ್ಲ ಇದು ಇಷ್ಟ ಇತ್ತಲ್ಲ ಅಗಲ್ ಪಾತಿರಲ್ಲ ಯಾನಿರೆಗ್ಲ ಮಲ್ಪಿಜಿ ಓಕೆ ನಾನು ಕ್ಲಾರಿಟಿ ತಿಕ್ಕೊಂಡು ಏನೊಂದಿಲ್ಲ ಒಂದೊಂಚಿ ಮಾತಲ್ಲ ಕ್ವಶನ್ ಕೇನ್ನಂಚಿನ ಕ್ವಶನ್ ದಾಯಿಗೀತು ಸರಿ ಕ್ವಶನ್ ಈ ಕೇನ್ ವರ ನಿಂಗೆ ಗೊತ್ತಾಗ್ಜಿ ಆಂಡಲ ಇತ್ತೀನಿ ಆನ್ಸರ್ ಮಲ್ಪೋಡೇನು ಪಂದು ಬರ್ತೆ ದಾಯಪಂಡ ಕ್ವಶನ್ ಫಸ್ಟ್ ಪಂತೆ ಈರು ಇಲ್ಲದ ಬೇಲೆ ಪೂರ ಇರು ಒರಿಯೇ ಮಲ್ಪುವರತ್ತ ದಾಯಿಗ್ ಅಂಚನೆ ಇಲ್ಲಡಿ ಇರ್ಲಿರಿಗೆ ಹೆಲ್ಪ್ ಮಲ್ಪುಚಿರ ಪಂದು ಕ್ವಶನ್ ಕೇಂದಿರು ಒಂದು ಯಾನ್ ಮೊರಣಿ ಟೆಂಪಲ್ಗಂದು ಪೋದಿತ್ತೆ ಟೆಂಪಲ್ ಅಂದು ಪೋದ್ ಬತ್ತ ಬೊಕ್ಕ ಎನ್ನ ಸಬ್ಸ್ಕ್ರೈಬರ್ ವರಿ ತಿಕ್ಕದಿತ್ತೇರಿ ಸೊ ಸೇಮ್ ಕ್ವಶನ್ ಅರ್ನಲ ಈ ದಾಯಿಗ್ ಬೇಲೆ ಆತ್ ಮಲ್ಪೋರ್ ಇಲ್ಲದ ಎಲ್ಲ ಹೆಲ್ಪ್ ಮಲ್ಪುಚಿರ ಈಗ ಪಂದ ಸೊ ನೆಕ್ಕೆ ಆನ್ ಆನ್ಸರ್ ನಿಜವಾದ ಪನೋಡುಂದಂಡ ಇಲ್ಲಡಿಪ್ಪುನಾಗ ಪೂರ ಜನಲ ಶೇರ್ ಮಾಡ್ತದು ಯಾನ್ ಬೇಲೆ ಮಲ್ಪ ಅಂತ ಪಂದು ಪೂರ ಜನಲ ಎದುರು ಬತ್ತಂಡ
ಪೂರ ಬೇಲೆಲ್ಲ ಬೇಗ ಬೇಗ ಮುಗ್ಗಿಂಡು. ಸೊ ಎರೆಗ್ಲೆ ಈರೆಲ್ಲ ಪೋರ್ಸ್ ಮಲ್ಪರ ಆಪುಜಿ ಬೇಲೆ ಮಲ್ಪುಲೆ ಬಲೆ ಬೇಲೆ ಮಲ್ಪುಲೆ ನಿಗಲಿಲ್ಲದ ಬೇಲೆ ಅಂದ್ ಎರೆಗಾಂಡಲ ಪಂಡ್ರಪ್ಪನ ಇಜ್ಜತ ಎರೆಗಿಷ್ಟ ಉಂಡು ಅಗಲ್ ಬತ್ತದ ಬೇಲೆ ಮಲ್ಪಿರು ಅಂಚ ಪಂದ್ ಇಲ್ಲದ ಇಡೀ ಬೇಲೆನ ಏರ್ಲ ಮಲ್ದ ಜೆಂಡೆ ಏರ್ಲ ಮಲ್ಪರ ಆಪುಜಿ ಅಂಚನೆ ಬಾಕಿ ಇರುಂಡು ಅಂಚದು ಇಲ್ಲಡ್ ಮರ್ಮಲ್ ಪಂದ್ ಇತ್ತಿ ಬೊಕ್ಕ ಯಾನ್ ಇಲ್ಲದ ಬೇಲೆನು ಮಲ್ಪೊಡೆ ಹಾಕೊಂಡು ಬೊಕ್ಕ ಯಾನ್ ಎರೆಗ್ಲ ಕಾಪುನೊಂದಿಜ್ಜಿ ಈರು ಒಂದು ಬೇಲೆ ಮಲ್ಪುಲೆ ಒಂದು ಬೇಲೆ ಮಲ್ಪುಲೆ ಎಂದು ಪಂದ್ ಯಾನ್ ಎರೆಗ್ಲ ಪಾರ್ಟ್ ಮಲ್ಪುಜಿ. ಸೊ ಅಕಲಿಗೆ ಹೂ ಬೇಲೆ ಇಷ್ಟ ಆಪುಂಡ ಅವು ಮಲ್ಪುಡದು ಪಂಡ ಬೇತೆ ಎರೆಗ್ಲ ಬಂಗಾರ ಬಲ್ಲಿ ಎಂಕುಲ ಅಂತ ಹೆಲ್ಪ್ ಮಲ್ಪುಡು ಪಂಡ ಅಗಲ ಮೈಂಡ್ ಸೆಟ್ಟೆಡ್ ಆಗು ಬತ್ತಂಡ ಮಲ್ಪುಲಿ. ಸೊ ಎರೆಗ್ಲ ಮೈಂಡ್ ಸೆಟ್ಟೆಡ್ ಬತ್ತಜಿಂಡ ಅಂಕುಲು ಇಲ್ಲದ ಬೇಲೆ ನಂಚನೆ ಪೆಂಡಿಂಗ್ ದಿಯರ್ ಆಪುನ ಇಚ್ಚತ. ಸೊ ಬೊಕ್ಕ ಅಗಲು ಕಾಂಡೆ ಒಂಜಿ ಪೋಂಡ ಬರ್ಕೊಂಡು ಬೈಯದು. ಸೊ ಅಂಚ ಪನ್ನಾಗ ಯಾನ್ ಆತ್ ಬೇಲೆನ್ ಪೂರ ಪೆಂಡಿಂಗ್ ದಿದ್ದು ಅಗ್ಲೆಗೋಸ್ಕರ ಕಾತೊಂದು ಕೊಲ್ಲರೆ ಆಪುಜಿ ಎನ್ನ ಬೇಲೆನ್ ಎಂಕ್ ಯಾನ್ ಜಾಸ್ತಿ ಅದು ಏನು ಹೈಜಿನಿಕ್ ಅದು ಅಂಚನೆ ಕ್ಲೀನ್ ಆದಿಪ್ಪುನಾಲ್ ಎಂಕ್ ಒಂಜಿ ಐಟಮ್ ಇತ್ತಿನ ಕಡೆಟೆ ಇಪ್ಪುಡು ಐಜಿನ ಎಂಕಲ ಬೆಚ್ಚ ಆಪುಂಡು. ಸೊ ಯಾನ್ ಎನ್ನಾತಿಗೆ ಯಾನ್ ಪೂರ ಬೇಲೆ ಮಲ್ತೊಂದು ಪೋಪೆ ಬೊಕ್ಕ ಅಗ್ಲೆಗ್ ಇಷ್ಟ ಪಂಡ ಅಗಲ ಇಲ್ಲದ ಬೇಲೆನ್ ಎರೆಗ್ಲ ಪನೋಡೊಂದು ಇಚ್ಚೆ ಅಕಲೆ ಮಲ್ಪುಡು ಆಪುಂಡು. ಸೊ ಯಾನ್ಲ ಎರೆಗ್ಲ ಫೋರ್ಸ್ ಮಲ್ಪುಜಿ ಎನ್ನ ಬೇಲೆನ್ ಯಾನ್ ಮಲ್ತೊಂದು ಪೋಪೆ. ಸೊ ನೆಕ್ ನಿಗಲೆ ಕ್ಲಾರಿಟಿ ತಿಕ್ಕನ್ನು ಎನ್ನುಂದಿಲ್ಲ ಬೊಕ್ಕಲ ಕೆಲವೊಂದು ಚಾತು ಪೂರಲ ಪಂಡ್ರೆ ಆಪುಜಿ ಕ್ಯಾಮರಾದ ಎದುರುಡು ಪೂರ ನಿಗಲೆ ಅರ್ಥ ಮಲ್ತು ನೋಡಾಪುಂಡು. ಈರ್ನ ಮಾಮಿಗೆ ಟೋಟಲ್ 8 ಜೋಕುಲು ಪಂದ್ ರಮ್ಯಾ ಆಚಾರ್ಯ ಪಂದ್ ಕ್ವಶನ್ ಕೇಂದ್ರ ಎನ್ನ ಮಾಮಿಗೆ ಟೋಟಲ್ 3 ಜನ ಜೋಕುಲು 2 ಜನ ಆನ್ ಜೋಕುಲು ಒರ್ತಿ ಪೊಣ್ಣು. ನೆಕ್ಸ್ಟ್ ಬರ್ತದ MS ಆಂಚನ್ ಪಂತನಾರ್ ಕ್ವಶನ್ ಕೇಂದಿರ ಇರೇಗ ಮಂಡ್ಯ ಇಷ್ಟನಾ ಅತ್ತ ಮುಲ್ಪ ಇಷ್ಟನೇ ಪಂದ್ ಕ್ವಶನ್ ಕೇಂದಿರ ಎಂಕ್ ಮುಲ್ಪನೇ ಇಷ್ಟ ಎಂಕಲ್ಲ ಊರೇ ಇಷ್ಟ ದಾಯಪಂಡ ಎಂಕ್ ದೂರ ಪೋಂಡ ನಮ್ಮನ್ ಮೀಟ್ ಅವರ ಆಪುಚತ್ತ ಎಂಕ್ ನಮ್ಮನೊಟ್ಟಿಗೆ ಪಲ ತಿರ್ಪುನ ಇಪ್ಪುನ ಪಂಡ ಪೂರ ಮಸ್ತ್ ಇಷ್ಟ. ಸೊ ಬೇತೆ ಊರಿಗೆ ಪೂರ ಪೋಂಡ ನಮ್ಮನ್ ಮೀಟ್ ಆಪುಂಡು ಪೂರ ದೂರ ಆಪುಂಡು. ಸೊ ತೂಪುನಲ ಲೇಟ್ ಆಪುಂಡು. ಸೊ ಅಂಚಾದ ದಾದಾನ ಗೊತ್ತಿಜ್ಜಿ ಎಂಕೆಂಕಲ್ ಪೂರ ಜನ ಕ್ಲಾತ್ ನಮ್ಮ ಊರಿನ ನಮ್ಮಕ್ಕೆ ಇಷ್ಟ ಆಪುಂಡು. ಫುಡ್ಡು ಅವು ಫುಡ್ದ ಮ್ಯಾಟ್ರ್ ಬತ್ತಂಡ ವೆದರ್ದ ಮ್ಯಾಟ್ರ್ ಬತ್ತಂಡ ಪೂರ ಎಂಕಲ್ಲ ಇಲ್ಲದ ಇಲ್ಲೇ ಎಂಕಲ್ಲ ಊರೆಂಕ್ಲಿಗೆ ಸೆಟ್ ಆಪು. ನಿಮ್ಮ ನಾದಿನಿಗೆ ಮ್ಯಾರೇಜ್ ಇದೆಯಾ ಪಂದ ಅಕ್ಷತಾ ಪಂತನಾರ್ ಕ್ವಶನ್ ಕೇಂದಿರ ನಿಮ್ಮ ಆರ್ ಕನ್ನಡದ ಕ್ವಶನ್ ಕೇಂದಿರ. ಸೊ ಕನ್ನಡಡೆ ಆನ್ಸರ್ ಮಲ್ಪುಗ ನಿಮ್ಮ ನಾದಿನಿಗೆ ಮ್ಯಾರೇಜ್ ಇದೆಯಾ ಅಂತ ಹೇಳಿದರೆ ನಮ್ಮ ನಾದಿನಿ ಈಗ ಸದ್ಯಕ್ಕೆ BCA ಮಾಡ್ತಾ ಇದ್ದಾರೆ. ಸೊ ನೋಡುವ ಅವರು ಕಲ್ತಾಗಿ ಕೆಲಸ ಸಿಗ್ತದೆ ಅಂತ ಹೇಳ್ತಾ ಇದ್ದಾರೆ. ಕೆಲಸ ಸಿಕ್ಕಿದ ಮೇಲೆ ಒಂದು ಸೆಟ್ಲ್ ಆದಮೇಲೆ ಮಾಡುವ. ಒಂದು ವೇಳೆ ಸಿಗಲಿಲ್ಲ ಅಂದರೆ ಬೇಗನೆ ಮಾಡುವ ಆಯಿತಾ. ಯಾವಾಗ ಕಾಲ ಕೂಡಿ ಬರ್ತದೆ ನೋಡುವ ಆವಾಗ ಮಾಡುವ. ಸದ್ಯಕ್ಕೆ ಬೇಡ ಕಲಿತಾ ಇದ್ದಾರಲ್ಲ ಅದೊಂದು ಫಿನಿಶ್ ಆಗಲಿ. ಸೊ ನೆಕ್ಸ್ಟ್ ಬರ್ತದೆ ಈರ್ನ ಏಜ್ ಬೊಕ್ಕ ಊರು ಎನ್ನ ಏಜ್ ಬರ್ತದೆ 23 ಎನ್ನ ಊರು ಬರ್ತದೆ ಬೈಲೂರು ಹಸ್ಬೆಂಡ್ ಇಲ್ಲ ಅಮ್ಮನ ಇಲ್ಲಿ ಬರ್ತದೆ ಶಿರ್ಲಾಲ್. ರೂಪಾಲಿ ಪೂಜಾರಿ ಪಂಪನಾರ್ ಕ್ವಶನ್ ಕೇಂದಿರ ನಿಖಲ್ನ ಫ್ಯಾಮಿಲಿನ ಇಂಟ್ರಡಕ್ಷನ್ ಮಲ್ಪುಲೆ ಪಂದ ಇನ್ಸ್ಟಾಗ್ರಾಮ್ ಕ್ವಶನ್ ಕೇಂದಿರಾರ ಪೂರ ಜನ ಇದ್ದಾಗ ಇಂಟ್ರಡಕ್ಷನ್ ಮಲ್ಪೋಲಿ. ಸೊ ಬೇಸಿಕ್ ಅದು ಪನ್ನೋದು ಪೋಡಂಡ ಮೈ ನೇಮ್ ಇಸ್ ಗೌತಮಿ ಐ ಆಮ್ ಫ್ರಮ್ ಬೈಲೂರು ಆ್ಯಂಡ್ ಮೈ ಏಜ್ ಈಸ್ 23 ಆ್ಯಂಡ್ ಬೊಕ್ಕ ಏನ ಬಂತು ವರ್ಕ್ ಬರ್ತದೆ ಯಾನು ಸೋಷಿಯಲ್ ಮೀಡಿಯಾ ಇನ್ಫ್ಲುಯೆನ್ಸ್ ಆದಿಲ್ಲ ಅಂಚನೆ ನ್ಯೂಸ್ ರಿಪೋರ್ಟಿಂಗ್ ಆ್ಯಂಕರಿಂಗ್ ಫ್ರಮ್ ಮಲ್ಪುವೆ. ಸೊ ನೆಕ್ಸ್ಟ್ ಬರ್ತದೆ ನನ್ನ ಹಸ್ಬೆಂಡ್ನ ಬಗ್ಗೆ ನೋಡೋಣ ಪುದರ್ ಬರ್ತದೆ ಅರುಣ್ ಶೆಟ್ಟಿ ಬಂದು ಆರ್ನ ಏಜ್ ಬರ್ತದೆ 23 ಆ್ಯಂಡ್ ಬೇಲೆ ಬರ್ತದೆ ಸದ್ಯ ವೆಲ್ಡಿಂಗ್ ಮಂತೊಂದುಲ್ಲೇರ. ನೆಕ್ಸ್ಟ್ ಎನ್ನ ಮೈದುನ ಆರ್ನ ಪುದರ್ ಬರ್ತದೆ ವರುಣ್ ಶೆಟ್ಟಿ ಆರ್ನ ಏಜ್ ಬರ್ತದೆ ಒಂಜಿ 21 ಇಪ್ಪು. ನೆಕ್ಸ್ಟ್ ಆರ್ಲ ವೆಲ್ಡಿಂಗ್ ಮಂತೊಂದುಲ್ಲೇರು. ನೆಕ್ಸ್ಟ್ ಬರ್ತದೆ ಭೂಮಿಕಾ ಬರ್ತದೆ 19 years old ಆ್ಯಂಡ್ ಬೇಲೆಗೆ ಮಲ್ತೊಂದಿಜ್ಜೇರು ಎಜುಕೇಷನ್ ಮಲ್ತೊಂದಿಲ್ಲೇರು BCA ಮಲ್ತೊಂದಿಲ್ಲೇರು. ನೆಕ್ಸ್ಟ್ ಬರ್ತದೆ ಮಾಮಿಗೆ ಏಜ್ ಬರ್ತದೆ 43-45 ಬೊಕ್ಕ ಆರು ಸದ್ಯಕ್ಕೆ ಫ್ಯಾಕ್ಟ್ರಿ ಬೇಲೆ ಅಂಚನೆ ಇಲ್ಲದ ಅಲ್ಪ ಕೂಡ ಬೇಲೆಗೆ ಪೋಪೆ ಓಕೆನಾ. ಇದು ಯಾವೊಂದು ಇನ್ನೊಂದೆ. ಸೊ ಬೊಕ್ಕ ಮಾತೆಲ್ಲ ಒಟ್ಟಿಗೆ ತಿಕ್ಕನಾಗ ಇಂಟ್ರಡಕ್ಷನ್ ಮಲ್ಪುಕ. ನೆಕ್ಸ್ಟ್ AK ಡೈರೀಸ್ ಪಂಪನಾರು ಸೂಪರ್ ಡೂಪರ್ ಕ್ವಶನ್ ಕೇಂದಿರ ದಾದ ಬಂಡ ಇನ್ನು ಚೈಲ್ಡ್ಹುಡ್ ಬೆಸ್ಟ್ ಮೆಮೊರೀಸ್ ಆ್ಯಂಡ್ ವರ್ಸ್ಟ್ ಮೆಮೊರೀಸ್ ಸ್ಕೂಲ್ ಲೈಫ್ದ ಬಗ್ಗೆ ಅಂತ ಪನ್ಲಿಂದ ಮಸ್ತ್ ಪಂಡ್ರಪೊಂಡು ಮಸ್ತ್ ಹಾಕೊಂಡು ವಿಡಿಯೋ. ಸೊ ಎನ್ನ ಬೇಗ ಪನ್ನೊಂದು ಪೋಪ ಎನ್ನ ಚೈಲ್ಡ್ಹುಡ್ ಬೆಸ್ಟ್ ಮೆಮೊರೀಸ್ ಎನ್ನ ಚೈಲ್ಡ್ಹುಡ್ದ ಬೆಸ್ಟ್ ಮೆಮೊರೀಸ್ ಪಂಡ ಎನ್ನ ಅಮ್ಮ ಅಡಿಗೆ ಬೇಲೆ ಪೋಂದಿತ್ತೇರು ಅಲ್ಲಿಗೆ ಸಂಬಳ ಬರೋಂದಿಪ್ಪುನ 2,000 ಬರೋಂದಿತ್ತಂಡ ಖಾಲಿ 2,006 ತಿಂಗೋಲ್ಗೋರ ಮುನಿಯಲ್ಗೆ ಸಂಬಳ ಕನ್ನರಿಕಂದು ಪೋಂದಿತ್ತೇರು ಅಪ್ಪಾಗ ಆರು ಬರ್ನಾಗ ಮತ್ತ ಈ ಏನೋ ಬನಾನಾ ಚಿಪ್ಸ್ ಖಾರದ ಬನಾನಾ ಚಿಪ್ಸ್ ಗೋಬಿ ಮಂಚೂರಿ ಪಾನಿಪುರಿ ಆ್ಯಂಡ್ ಹಾರ್ಲಿಕ್ಸ್ ಒಂದೇನು ಪೂರ ಪಾತಾರೊಂದಿತ್ತೇರು ಅವು ಮತ್ತು ಬೆಸ್ಟ್ ಮೆಮೊರೀಸ್ ದಯಪಂಡ ಇತ್ತದ ಜೋಕ್ಲಿಗೆ ಖಾರದ ಅಡಿಕೆ ಪೂರ ತಿಕ್ಕೊಂಡು ನಮ್ಮ ಮಾತ ತಿಂಗಳು ಕಾತೊಂದಿತ್ತ ಇಂಚಿನ ಐಟಮ್ ಮಾತ ತಿನ್ನೋಡುಂದಂಡ. ಸೊ ಒಂದು ಮಾತ ಬೆಸ್ಟ್ ಮೆಮೊರೀಸ್ ಬೊಕ್ಕೊಂಜಿ ಬೆಸ್ಟ್ ಮೆಮೊರೀಸ್ ಅಂತ ಪನೋಡುಂದಂಡ ಎಂಕಲ್ ಇಲ್ಲದಕ್ಕಲ್ ನೊಟ್ಟಿಗೆ ಪೂರ ಇಲ್ಲದಕ್ಕಲು ಪಂಡ ಎನ್ನ ಅಕ್ಕನ ಮದುವೆದಪ್ಪಾಗ
ಫುಲ್ ಎಂಕಲ್ ಇಲ್ಲಾಡು ಒಂಜಿ ಫಂಕ್ಷನ್ ಬಂದು ಆತಿನ ಅಪ್ಪಗನೆ ಎಂಕಲ ಫುಲ್ DJ ಪೂರ ಪಾಡ್ದು 16 ಗಂಟೆ ಮುಟ್ಟ ಲಾಯ್ಕ್ ಪೂರ ಮಲ್ತದ್ದು ನಲ್ತುಂದಿತ್ತ. ಸೊ ಅವು ಮತ್ತು ಎಡ್ಡ ಬೆಸ್ಟ್ ಮೆಮೊರೀಸ್ ಅಡಿಮುಟ್ಟ ಎಂಕಲ್ ಇಲ್ಲಾಡು ಆ ಫಂಕ್ಷನ್ಲ ಆದಿತ್ತಿಜಿ. ಸೊ ಅಕ್ಕನ ಮ್ಯಾರೇಜ್ ತಪ್ಪಾಗ DJ ಪೂರ ನಲ್ತದ್ದು 16 ಗಂಟೆ ಮುಟ್ಟ ನಲ್ತನ ಪೂರ ಉಂಡು ಪೂರ ಜನ ಜೇದಿನ ಅಡಿಗೆ ರೂಮು ಫುಲ್ಲು ಆತಿನ ಎಂಕಲ್ನ ಅವು ಪೂರ ಬೆಸ್ಟ್ ಮೆಮೊರೀಸ್. ಸೊ ಫಸ್ಟ್ ಮೆಮೊರೀಸ್ ಪಂಡ ನೆತ್ತ ಬಗ್ಗೆ ಪನೋಡು ಪಂದು ಎಂಕದಾದಲ್ಲ ಅನ್ಸೊಂದಿಜ್ಜಿ. ಸೊ ಬುಡ್ಚಿ ನೆಕ್ಸ್ಟ್ ಡೇ ಪಂಡಲ ನಿಕ್ಲಿಗೆ ನಾನು ಶೇರ್ ಮಾಡ್ತೇವೆ. ಫಸ್ಟ್ ಮೆಮೊರೀಸ್ ಉಂಡು ದಾದ ಬಂತು ಇತ್ತೆ ಸದ್ಯ ಗೋಲ ಗೊತ್ತಾವೊಂದಿಜ್ಜಿ ತೂಕ ಫಸ್ಟ್ ಮೆಮೊರೀಸ್ ಒಂಜಿ ಉಂಡು ಅವು ತೂಕ ನೆಕ್ಸ್ಟ್ ಡೇ ಪಂಡಲ ಪನ್ಪೆದ ಪಂಡ ಪಂಡ್ರಪುಂಡು ಅವು ಸುಮಾರು ಆಪುಂಡು ಇಂಕ ಇಡೀ ವೀಡಿಯೋನೇ ಐಕೆ ಬೋರ್ಡ್ ಆಪುಂಡು. ಸೊ ನೆಕ್ಸ್ಟ್ ನೆನಪು ಮಲ್ಪಲೆ ಯಾ ಪನ್ಪೆ ಈರ್ನ ಹಸ್ಬೆಂಡ್ ಇಲ್ಲಾಗ ಬರ್ನಾಗ ಫಸ್ಟ್ ಎಂಚ ಎಕ್ಸ್ಪೀರಿಯನ್ಸ್ ಜನ ಎಂಚ ಟ್ರೀಟ್ ಮಾಡ್ತೇರಿರೇನು ಅಂತ ಬಂದು ಕ್ವಶನ್ ಕೇಂದೇರು. ಸೊ ಈ ಕ್ವಶನ್ಗೆ ಮಸ್ತ್ ಎಮೋಷ್ನಲ್ ಆಪೆ ದಾಯ ಪಂಡ ಈ ಕ್ವಶನ್ಗೆ ಯಾನು ಏನಂದು ಆನ್ಸರ್ ಮಾಡ್ತೀನಿ. ಫಸ್ಟ್ ಇಲ್ಲ ಬರ್ನಾಗ ನಾಟ್ ವೆಲ್ ಓಲ ಸರಿ ಇತ್ತಿಜ್ಜಿ ಫಸ್ಟ್ ಬರ್ನಾಗ ನಿಕ್ಲೆಗ್ಲ ಗೊತ್ತಾದಿಪ್ಪು ಒಂಜಿ ಪೋದು ಮದ್ಮೆ ಆಪುಂಡು ಪಂಡ ಎಂಚ ಇಪ್ಪು ಜನಕುಲು ಎಂಚ ತೂಪೇರು. ಸೊ ಅಂಚನೆ ಇಲ್ಲದಕ್ಕುಲು ಎಂಚ ತೂಪೇರು ಪೂರ ನಿಕ್ಲೆ ಗೊತ್ತಿಪ್ಪು. ಸೊ ಇದನ್ನ ಇಲ್ಲದಕ್ಕೂ ಫಸ್ಟ್ ಹಸ್ಬೆಂಡ್ ಇಲ್ಲದಕ್ಕೂ ಪೂರ ಎಂಚ ತೂಪೇರು ಅಂತ ಬಂದು ಕ್ವಶನ್ ಕೇಳಿದ. ಸೊ ಓಲ ಓಕೆ ಇತ್ತಿಜ್ಜಿ ಒಂಜಿ 3-4 ತಿಂಗಳು ಮುಟ್ಟ ಓಲ ಓಕೆ ಇತ್ತಿಜ್ಜಿ ಫುಲ್ ಗಲಾಟೆನೆ ಇಲ್ಲಾಡು ಮಾತ ಹಿಂದೆ ಇಲ್ಲಾಡು ಹಿಂದೆ ಜನಕುಲು ಫುಲ್ಲು ಇಲ್ಲಾಡು ಪೂರ ಗಲಾಟೆ ಹೊಂದಿತ್ತಂಡ ಓಲ ಮ್ಯಾಚ್ ಹೊಂದಿತ್ತಿಜ್ಜಿ. ಸೊ ಅಂಚಾದ ಫುಲ್ ಗಲಾಟೆ ಫಸ್ಟ್ ಬರ್ನಾಗ ಮಾತ ಅವಾಯ್ಡ್ ಬೊಕ್ಕ ಸರಿ ಅಪ್ಪುಜಿ ಪಂದು ನಮ್ಮ ಬ್ಯಾಂಗ್ಳೂರು ಪೋನಾಗಲ್ಲ ಅಂಚನೆ ಬ್ಯಾಂಗ್ಳೂರು ಪೋತಿನ ಒಂಜಿ 2 ವಾರಿಗೆ ಪುದಾರ್ ಬತ್ತುಂಡು ಬತ್ತಿನ 2 ತಿಂಗಳು 3 ತಿಂಗಳಿಗೆ ಕನನೆನ್ಲೆ ಸೊಂಪೋಯಲು ಪಂದು ಊರ್ದಕ್ಕುಲ್ಲ ಪಾತೇರಿಯರು ಅಂಚನೆ ಕೆಲವು ಜನ ಪಾತೇರಿಯರು. ಸೊ ಏರ್ ಪಂದು ಬುಡ್ಚಿ ಗೊತ್ತುಂಡು ಏರ್ ಪಾತಿರ್ದ ಎಂಚಿನ ಪೂರ ಗೊತ್ತುಂಡು ನಮಗೆ. ಸೊ ಇರಗ್ಲ ಇನ್ನೆಲ್ಲ ಪಂಡ್ರ ಪೋಪುಜ ಬಂತು ದಾದು ಗೊತ್ತಾ ಒಂಜಿ ಪಂತೆ ಕರ್ಮ ಸೇಸ್ ಬ್ಯಾಕ್ ಏರ್ ಪಂತಿರ್ತಲೆ ಅಕ್ಲೆ ಕರ್ಮ ಬರ್ಪು ಬ್ಯಾಕ್. ಸೊ ಯಾನ್ ಏರ್ನ ಅಕುಲ್ ಪಂತೀರು ಮೊಕ್ಕಲೆ ಪಂತೀರು ಪಂದು ಯಾನ್ ಏರ್ನಾಲ ಪುದಾರ್ದೆ ಪೂಜಿ ಬೊಕ್ಕ ಎರಗ್ಲ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ನಿಂಕುಲ್ ಮಲ್ಪರ ಪೋಚಿ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಮಸ್ತ್ ಇಪ್ಪುನಾಗ ಇತ್ತೆ ಮೇರೆ ಎನ್ನೊಟ್ಟು ಬತ್ತಂಡಲ್ಲ ತಪ್ಪೆ ಹಾಪುಂಡು ದಾಯಪಂಡ ಅಮ್ಮನ ಬುಡ್ದು ಬತ್ತೇರು ಇಂಚ ಪುರ ಜನಕುಲು ಪಾತೇರಿದಿರು ಜನಕುಲಿಗೆ ಎಂಚ ಗೊತ್ತಾಡ ಇಂಚೈತನಲ್ಲ ಪ್ರಾಬ್ಲಮ್ ಇತ್ತ ಕಣೆನು ಬುಡಿದಿನೊಟ್ಟಿಗೆ ಪೋಂಡಲ್ಲ ಪ್ರಾಬ್ಲಮ್ ಅಂದಾತ ಇತ್ತ ಪ್ರಾಬ್ಲಮೇ ಅಮ್ಮನ ಬುಡ್ದು ಪೋಯರು ಕಣೆನು ಬುಡ್ದು ಕೆಲವು ಜನ ಕ್ಯಾರ್ ಮಲ್ಪುಜೇರು ಗೊತ್ತಾಡ ಕೆಲವು ಜನ ಕ್ಯಾರ್ ಮಲ್ಪುಜೇರು ಬೇತನೆ ಸಪ್ರೇಟ್ ಇಲ್ಲಿ ಮಲ್ಪೇರು ಬುಡಿತಿನ್ಲೆ ಸೊಂಪೋಪೆ. ಸೊ ಎನ್ನ ಹಸ್ಬೆಂಡ್ ಅಂಚತ್ತೆ ಅಮ್ಮಲ್ಲ ಬುಡ್ಪುಜೇರು ಬುಡಿದಿನ ಬುಡ್ಪುಜೇರು ಅಂಚೆಪ್ಪನಾಗ ಆರು ಎನ್ನನ್ಲೆ ಸೊಂಪೋದು ಒಂಜಿ ಎಡ್ಡೆ ಎಂಕುಲು ಬೇಲೆ ಮಂತದು ಇಲ್ಲದಾಗ್ಲಿ ಪೂರ ಎಡ್ಡೆಡು ತೂವನೋಡು ಪನ್ಪುನ ಪರಿಸ್ಥಿತಿಡು ಮೈಂಡ್ ಸೆಟ್ ದೀದು ನಮ್ಮ ಪೋಯಿನ. ಬಟ್ ಊರ್ದಕ್ಕುಲು ಎಂಚ ಮಲ್ತೀರು ಕೆಲವು ಜನ ಎಂಚ ಮಲ್ತೀರು ಪನ್ನಾಗ ಅವೇನು ಅಮ್ಮನಲೆ ಸೊಂಪೋಯಲು ಬತ್ತಿನ 2-3 ತಿಂಗಳಿಗೆ ಕಣನೆನ್ಲೆ ಸೊಂಪೋಯಲು ಅಮ್ಮರ್ದು ದೂರ ಮಲ್ತಲು ಪನ್ಪುನ ಸುಮಾರು ಕೆದಿಕ್ ಬೂರ್ದು ನನ್ನ ನಮಕ್ ದಾದ ಮಲ್ತು ಗೊತ್ತಾಪುಜಿ ನಮ್ಮಲ್ಲ ಪೂರ ಬುಡ್ದು ಬತ್ತಿಪ್ಪುವ ಇಂಚೆಪ್ನಾಗ ಇಂಚೆ ಜನಕುಲ್ಲ ಪಾತಿರ್ವೇರು ಇಲ್ಲದಕ್ಕುಲ್ಲ ಪಾತಿರ್ವೇರು ಪೂರಲ್ಲ ಇಂಚ ಪಾತಿರ್ ನಮ್ಮನ ಪರಿಸ್ಥಿತಿ ಇಂಚ ಅವನಿಗೆಲ್ಲ ಯೋಚನೆ ಮಾಡ್ತೀನಿ. ಸೊ ಮಿತ ಕ್ವಶನ್ ಬಗ್ಗೆ ಈತೆ ಯಾವ ಜಾಸ್ತಿ ಬಂದಕೊಂಡು ಇಂಕೆ ಪ್ರಾಬ್ಲಮ್ ಆಪು ಅದಕ್ಕೋಸ್ಕರ ಇಷ್ಟ ಮಲ್ಪೆ ಇತ್ತೆ ಸದ್ಯದ ಮಟ್ಟಿಗೆ ದಾಲ ಇಜ್ಜಿನ ಬನ್ನೊಂದಿಲ್ಲ. ಸೊ ಇತ್ತದ ಪೂರ ಸರಿಯುಲ್ಲ ಪೂರ ಎಡ್ಡಡುಲ್ಲ ಬೊಕ್ಕ ಇತ್ತದ ಸಿಚುವೇಶನ್ನೆಲ್ಲ ಉಂಡತ ಯಾನ ಇಂಚನ ಇಪ್ಪುನ ಯಾನ್ ಎಪ್ಪುಲ್ಲ ಪನ್ಪುಜಿ ದಯಪಂಡ ಸಿಚುವೇಶನ್ ಹೊರ ಒಂದೊಂದು ಸಲ ಒಂದೊಂಜಿ ಕಡೆಗೆ ತಿರ್ಗುಂಡು. ಸೊ ಏರ್ನೇರ್ನ ಪಾತೆರೆಗೆ ಆವಡು ಅಂಚನೆ ಈನಾಂಡಲ ಒಂಜಿ ವಿಷಯದ ಬಗ್ಗೆ ಆವಡು ಇಲ್ಲಾಡು ಬಂದು 1000 ಪಾತೆರ ಬರ್ಕೊಂಡು. ಸೊ ಇಂಚೆಪ್ಪನಾಗ ಈ ಸಿಚುವೇಶನ್ ಉಂಡತ ಏಪಲ ಇಂಚನೆ ಇಪ್ಪುಂಡು ಎಡ್ಡೆಡೆ ಇಪ್ಪುಂಡು ಯಾನ್ ಏಪಲ ಪನ್ಪುಜಿ ದುಮ್ ಪೋನಾಗ ಚೇಂಜ್ ಅಲ್ಲ ಆವು. ಸೊ ಯಾನು ಅವೆಲ್ಲ ನಂಬುಜಿ ಬೊಕ್ಕ ಎರೆಲ್ಲ ಜಾಸ್ತಿ ನಂಬುಜಿ ಎನ್ನ ಯಾನ್ ಏತುಂಡು ಯಾನ್ ಆತ ತೂದು ಬದುಕುನು. ಸೊ ಇತ್ತೆ ಇಪ್ಪುನಾಗಲು ಎಲ್ಲ ಎನ್ನೊಟ್ಟಿಗೆ ಇಪ್ಪಿರಂದು ಯಾನ್ ಎಪ್ಪುಗ್ಲ ನಂಬುಜಿ. ಸೊ ಅಂಚಿತ್ನಾಲೆ ಯಾನು ಸೊ ಎನ್ನ ಏತುಂಡು ಯಾನ್ ಆತ ತೂದು ದುಮ್ ಪೋಪುನು. ಸೊ ನೆಕ್ಸ್ಟ್ ಏನು ಬರ್ತದ ಇರಿಗ ಅಮ್ಮನ ಇಲ್ಲಾಡು ಪೋಡನ್ನು ಅನಿಸುಜ ಒಂಜಿ ಪ್ರತಿಯೊಂಜಿ ಪೊಣ್ಣಗ ತವರು ಮನೆಯ ಪಂಡ ಏತ್ ಇಂಪಾರ್ಟೆಂಟ್ ಆ್ಯಂಡ್ ಅಂಚನೆ ಏತ್ ಮುಖ್ಯ ಅಂದು ಬಂದ ಗೊತ್ತಿಪ್ಪು ಮಾತಿರಲಿಲ್ಲ. ಸೊ ನೆತ್ತ ಬಗ್ಗೆ ಬುರ್ಚಿ ಪಾತಿರ್ ನಾನು ನಿಂದಿತ್ತೆ. ಸೊ ಪಡೆಗೆ ನಮ್ಮ ತುಂಡ ಬೇಯಿಸಿ ಮಾಡ್ತಿದ್ದೆ ಅದಕ್ಕೋಸ್ಕರ ಯಾನು ಜಾಸ್ತಿ ಬುಲ್ಪರ ಮತ್ತು ಪೂಪಿಜೆ ನಮ್ಮ ಎನ್ನ ಲಾಕ್ಸ್ ತೂಪಿಲ್ಲ ಅದಕ್ಕೋಸ್ಕರ. ಸೊ ಪ್ರತಿಯೊಂದು ಪಣ್ಣಾಗ ತವರು ಮನೆ ಪಂಡ ಏತ್ ಇಂಪಾರ್ಟೆಂಟ್ ಅನ್ನಿಕ್ಲಿ ಗೊತ್ತಿಪ್ಪು ಇಂಚಿ ಹಸ್ಬೆಂಡ್ನ ಇಲ್ಲಿ ಬುರ್ದು ಬೊಕ್ಕು ಒಡೆಗ್ಲ ಪೋರಾವನ್ನ ಪರಿಸ್ಥಿತಿ ಯಾನುಲ್ಲ. ಸೊ ಸುಮಾರು ಜನ ಹಿಂಗೆ ಪನ್ಪೇರು ಎನ್ನ ಇಲ್ಲ ಬಲ ಕುಲ್ಲು 2 ದಿನ ಇಲ್ಲ ಹಸ್ಬೆಂಡ್ನ ಬಲೆ
ಕೋಡೆಲ್ಲ ಒಂಜಿ ಇಲ್ಲೊಕ್ಕೆ ಹೋದಿತ್ತೆ ಅಲ್ಲ ಸುಮಾರು ಜನ ಎನ್ನ ವೀಡಿಯೋಸ್ ಮತ್ತು ತುಪ್ಪಿರ್ಗೆ ಸೊ ಎಂಕ್ ಬೇಜಾರು ಮಲ್ಪುಡ್ಚಿ ನಿನ್ನ ಪರಿಸ್ಥಿತಿ ನಂಗೆ ಎಂಕೆ ಬೇಜಾರಾಪುಂಡು ಬಲ ಇಲ್ಲ ಎಂಕ್ಲೆಲ್ಲ ಎಡ್ಡಾಡ್ದಿನ ಕುಲ್ಲ ಅಂದ್ಪುರ ಎಂಕ್ ಪನ್ಪೇರು ಸೊ ಎನ್ನ ಫ್ರೆಂಡ್ ನಕಲ್ನ ಅಮ್ಮ ನಕಲ್ನ ಸುಮಾರು ಜನ ಪನ್ಪೇರು ಎಂಕ್ಲಿಲ್ಲಾಗ್ಲ ಬಲ ಕುಲ್ಲು ಎಂಕುಲುಲ್ಲ ನಿಕ್ ಏರ್ಲ ಇಜ್ಜಿಂದ ಎನ್ನೊಡ್ಚಿಂದ ಪನ್ಪೇರ ಅಗಲ್ನ ಮೋಕೆ ಜ್ಞಾನಿ ಎಪ್ಪಲ ಆಬಾರಿ ಆಂಡಲ ಕೆಲವರು ಅನ್ಸುನೇನ ಗೊತ್ತಂಡ ನಮಕ್ ಪನ್ಪುನ ಒಂಜಿ ತವರು ಮನೆ ಎಂಕ್ಲೆಗ್ ಇಪ್ಪೋಡು ದಪ್ಪಂಡ ಏನ ಅಂಡಲ ಒಂಜಿ ಪನ್ಪುನು ಹಸ್ಬೆಂಡ್ ಇಲ್ಲಡ ಒಂಜಿ ಏನಂಡಲ ಪ್ರಾಬ್ಲಮ್ ಅಂಡಲ ಈನ ಗಲಾಟೆ ಹೆಂಡಲ ಒಂಜಿ ದಿನ ಮಟ್ಟಿಗೆ ಕೂಲ ಹೊಡುಂದ ಅಂಡಲ ಒಂಜಿ ಅಮ್ಮನಿಲ್ಲ ಒಂಜಿ ಬ್ರೇಕ್ ತಿಕ್ಕೊಂಡು ಅಂಚನೆ ಏನಂಡಲ ಆಂಡ ಒಂಜಿ ಅಮ್ಮನಿಲ್ಲಡ ಪೋದು ಒಂಜಿ ಖುಷಿ ಇಟ್ಟು ಕುಲ್ಲಾರಪ್ಪನು ಸೊ ಇಂಕಂಚಿನ ತವರು ಮನೆ ಇಜ್ಜಿನ ಮಸ್ತ್ ಬೇಜಾರಪ್ಪನು ಅದಾಳ್ತು ಪೂರೆಲ್ಲ ಸರಿ ಹೋಗ್ಕೊಂಡು ಜಸ್ಟ್ ಪ್ರೇಮ್ ಅನ್ಕೊಡು ಹತ್ತು ದೇವೇರಿಗೆ ಮಿತ್ತ ಬಗ್ಗೆ ಈತೆ ಪಾತೆರೆಂಗ್ ತಾಲೇಜ್ ಸೊ ನಮ್ಮನ್ನ ಏನೋ ಅನ್ಸೇನೆ ನಮ್ಮ ಮಲ್ದಿನ ನಮ್ಮನೆ ಅನುಭವಿಸೋದಲ್ಲ ಅಂತಾರ ಕ್ಷನ್ ಬರ್ತದ ಮೊರಣಿ ಒಂಜಿ ವೀಡಿಯೋ ಮಲ್ತಿತ್ತ ಫನ್ನಿ ವೀಡಿಯೋ ಮಲ್ತಿತ್ತೆ ಅಂಕಲು 4 ಜನ ಕುಲೊಂದು ಅಪ್ಪಾಗ ಒಂಜಿ ನಾನು ಪಂದಿತ್ತೆಗೆ ಫಸ್ಟ್ ಇಲ್ಲ ಬರ್ನಾಗ ಸ್ಟೇಷನ್ ಹಿಡ್ದು ಇಲ್ಲ ಬರ್ನಾಗ ಓಟ್ರಸ್ ಪಾಡ್ದಿತ್ತೆ ಅಂತ ಕೆಂದಿತ್ತ ಆಯ್ತು ವಾ ಸ್ಟೇಷನ್ ಪಂಡ ಇಲ್ಲಿನ ಅದು ಸ್ಟೇಷನ್ದ ಎಕ್ಸ್ಪೀರಿಯನ್ಸ್ ಇನ್ನ ಪೂರ ಕೇಳೋದಿಲ್ಲ ಈಗ ಸೊ ಸ್ಟೇಷನ್ ಪಂಡ ಗೊತ್ತುಂಡತ పోదు మ్యారేజ్ అండ స్టేషన్ పోడాపు సో స్టేషన్ పోదు ಅಲ್ಪದಲ್ಲ ಸುಮಾರು ಎಕ್ಸ್ಪೀರಿಯನ್ಸ್ ಉಂಡು ಮಸ್ತ್ ಪರ್ಸ್ನಲ್ ಅಂಡ್ ಮಸ್ತ್ ಪೂರ ಎಕ್ಸ್ಪೀರಿಯನ್ಸ್ ಪನ್ಪಿಲೆಕ್ಕ ಇಜ್ಜಿ ಸೊ ಸದ್ಯಕ್ಕೆ ಈತ್ ಕ್ವಶನ್ಗೆ ಅನಿಕ್ಲಿಕ್ಕೆ ಆನ್ಸರ್ ಮಲ್ದೆ ಅಂಚಲೆ ಪನ್ನುಡೇ ಅಂಡ ಸ್ಟೇಷನ್ ಎಕ್ಸ್ಪೀರಿಯನ್ಸ್ ಬಗ್ಗೆ ಹಿಂಗೆ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಾಡ್ಲೆ ತುಕ ಏತ್ ಕ್ವಶನ್ ಆಪುನು ಆನ್ಸರ್ ಮಲ್ತೆ ಎನ್ನ ಪ್ರಕಾರ ಬೊಕ ತೀರಾ ಕ್ವಶನ್ ಪರ್ಸ್ನಲ್ ಆದ ಈಗ ಆನ್ಸರ್ ಮಲ್ಪರೆ ಏನಡ್ದು ಸಾಧ್ಯ ಇಜ್ಜಿ ಸೊ ನಾನು ಈ ವ್ಲಾಗ್ನ ಇಡಿಗೆ ಎಂಡ್ ಮಾಡ್ತಂದಿಲ್ಲ ನೆಕ್ಸ್ಟ್ ವ್ಲಾಗ್ ಕಡೆ ಅನ್ನಿಕ್ಲಿಗೆ ತಿಕ್ಕುವೆ ಸೊ ಎಲ್ಲ ಬೇಜಾರು ಮಾಡ್ತಾರೆ ಪೂರ್ಚಿ ದಾದಂಡಲ ಅನ್ನಿಕ್ಲಿಗೆ ಕರೆಕ್ಟ್ ಮಲ್ತಿತ್ತಂಡ ಅಂಚನೆ ದಾದಂಡಲ ಕ್ವಶನ್ಗೆ ಏರಿನಂಡಲ ಕ್ವಶನ್ ಮಿಸ್ ಆದಿತ್ತಂಡ ಸೊ ಸದ್ಯಕ್ಕೆ ಇದು ಕ್ವಶನ್ ನಲ್ಲ ಕ್ವಶನ್ ಉಂಡು ಬಟ್ ಎನ್ನ ಲಾಂಗ್ ಆಪುಂಡು ಆಲ್ರೆಡಿ ಇತ್ತೆ 30 minutes ಆನ್ ಲಾಗ್ ಐಟ್ ಕಟ್ ಮಾಡ್ತು ನಿಗ್ಲೇ ಪಾಡೋಡಾಪುಂಡು ಸೊ ಇಟ್ಸ್ ಓಕೆ ಸೊ ಇದಿಗೆ ಎಂಡ್ ಮಾಡ್ತಂದಿಲ್ಲ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಏರ್ ಮತ್ತು ಎನ್ನ ಹೊಸತ್ ವ್ಲಾಗ್ ತೊಗೊಂಡುಲ್ಲಾರ ಮಿಸ್ ಮಲ್ಪಂದೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಣೊಂದು ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ ಬಾಯ್